ಒಂಚ ನಿಮಿಷ. ಹರೇ ಕೃಷ್ಣ ಮಾತಿರೆಗ್ಲಾವೆ ಕ್ಲಾಸ್ ಬರ್ತನ ಅಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ್ ಎಲ್ಲೆ ಬರ್ಪುನ ಏಕಾದಶಿ ತಪ್ಪುದರೆ ಪರಮ ಏಕಾದಶಿ ಅಂಚದ್ ಇಂದು ನೆತ್ತ ಮಹಾತ್ಮೆ ನಮ್ಮ ಇತ ತೂಪುನ ವಿಷಯ ಸ್ಕಂದ ಪುರಾಣ ಬರ್ಪುನ ವಿಷಯ ಅಂಚದ್ ಪುರುಷೋತ್ತಮ ಮಾಸ ಅವೇ ಅಂಚದ್ ಪುರುಷೋತ್ತಮ ಮಾಸ ಕೃಷ್ಣ ಪಕ್ಷ ಅಂಚದ್ ಈ ಏಕಾದಶಿ ಮಸ್ತ್ ಮಹತ್ವಪೂರ್ಣವಾಯಿನ ಏಕಾದಶಿ ಅಂಚದ್ ಈ ಏಕಾದಶಿತ ಬಗ್ಗೆ ಸ್ಕಂದ ಪುರಾಣಡ್ ಯುಧಿಷ್ಠಿರ ಪ್ರಶ್ನೆ ಕೇನ್ಬೇರ್ ಏಡ ಕೃಷ್ಣ ಭಗವಂತನ ದಾದ ಪ್ರಶ್ನೆ ಕೇನ್ಬೇರ್ ತುಲೆ ನಮ್ಮ ಮಾತೆಲ್ಲ ತೆರಿಯೋನೇರ್ಗಿತ್ತನ ದಾಯಪಂಡ ಈ ಕತೆ ಕೇನು ನೇಡ್ದೆ ನಮ್ಮ ಪಾಪ ಮತ್ತ ನಾಶ ಆತ್ತು ಪೊರ್ಲುಡ್ ಪಂಪೇರ್ ಅದೇ ಕೃಷ್ಣ ಬೊಕ್ಕ ಯುಧಿಷ್ಠಿರನ ನಡುಟು ನಡಪುನ ಸಂಭಾಷಣೆ ಅಂಚದ್ ಯುಧಿಷ್ಠಿರ ಮಹಾರಾಜರ ಕೇಂದ್ರಿಗೆ ಓ ಜಗದೊಡೆಯ ಪಂಡ ಈ ಅಧಿಕ ಮಾಸಡ್ ಬರ್ಪುನ ಹೆಚ್ಚುವರಿ ಪಂಡ ಎಕ್ಸ್ಟ್ರಾ ತಿಂಗಳು ಅಧಿಕ ಮಾಸ ಶಬ್ದ ಪನ್ಪುನ ಅಂಚೆನೆ ಅಧಿಕ ಅಧಿಕ ಪಂಡ ಜಾಸ್ತಿ ಅವೇ ಪಂಡ ಈ ಅಧಿಕ ಮಾಸ ಬರ್ಪುನ ಮೂಜಿ ವರ್ಷಗ್ ವರ ಪಂಡ ಚಂದ್ರಮಾನ ಪಂಡ ಚಂದ್ರನ ಚಲನೆದ ಲೆಕ್ಕದ ಪ್ರಕಾರ ಪಂಡ ಮೂಜಿ ವರ್ಷಗ್ ಅಧಿಕ ಮಾಸ ಬರ್ತದೆ ಅಂಚದ ಐನ್ ಪುರುಷೋತ್ತಮ ಮಾಸ ಅಂಚಂದು ಎಲ್ಲೆ ಬರ್ಪುನ ಅವೇ ಪುರುಷೋತ್ತಮ ಮಾಸದ ಕೃಷ್ಣ ಪಕ್ಷಡ್ ಬರ್ಪುನ ಏಕಾದಶಿತ ಪುದರೆಂಚಿನ ಐತ ಗುಣಲಕ್ಷಣ ಎಂಚಿನ ಅತ್ತಂದೆ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಭಗವಂತ ಈ ಏಕಾದಶಿನ ಆಚರಿಸವನ ಸರಿಯಾಯಿನ ವಿಧಿ ವಿಧಾನ ಓವೆ ಓವು ಪನ್ಪುನೇನು ದಯದೀದ್ ಎಂಕ್ ವಿವರಿಸಲೆ ತುಲೆ ದೇವರ ಎತ್ತು ಪೊರ್ಲು ಪಂಡ ಯುಧಿಷ್ಠಿರ ಪ್ರಶ್ನೆಗೆ ಏನೊಂದು ಲೆರ್ತುಲೆ ನಮಕ್ ಮಾತ್ರೆಗಳು ಒಪ್ಪುನತೆ ಇಂಕ್ ವಿವರವಾದ ಪಲ್ಲೆಪ್ಪ ಹಿಂಗ್ ಗೊತ್ತೇಜಿ ಏಕಾದಶಿ ಪಂಡ ದಾದಾನ್ ಅಜು ಯುಧಿಷ್ಠಿರಕ್ಕೆ ಏನೊಂದು ಲೇರ್ ಎಲ್ಲೆ ಬರ್ಪುನ ಏಕಾದಶಿನ ಆಚರಿಸವನ ಸರಿಯಾಯಿನ ವಿಧಿ ವಿಧಾನನ್ ಇಂಕ್ ಪನ್ಪುನೇನು ದಯದೀದಿ ಇಂಕ್ ತಿರಿಪಾಲೇನ್ ಐಕ್ ಕೃಷ್ಣ ಪರಮ ಪುರುಷನಾಯನ ಶ್ರೀಕೃಷ್ಣ ಉತ್ತರ ಪನ್ಪೆರಿಗೆ ಓ ಯುಧಿಷ್ಠಿರ ಅತ್ಯಂತ ಪುಣ್ಯಪ್ರದವಾಯಿನ ಈ ದಿನನ್ ಪರಮ ಏಕಾದಶಿ ಪಂಡದ ಲೆಪ್ಪೇರು ತುಲೆ ಎಲ್ಲ ಬರ್ಪುನ ಏಕಾದಶಿದ ಪುದರ್ ಪರಮ ಏಕಾದಶಿ ಇತ್ತೆ ಎಲ್ಲಂಜಿ ಬರ್ಪುನು ನಿರ್ಜಲ ಏಕಾದಶಿ ನವೆ ಪಾಂಡವ ನಿರ್ಜಲ ಏಕಾದಶಿ ಬರ್ಪುನು ನೆಕ್ಸ್ಟ್ ಅಂಚತುಲೆ ಅಂಚದ ಒಂಜೊಂಜಿ ಏಕಾದಶಿಗೆ ಒಂಜೊಂಜಿ ಪುದರ್ ಅಂಚದ ಎಲ್ಲೆ ಬರ್ಪುನ ಏಕಾದಶಿತ ಪುದರ್ ಪರಮ ಏಕಾದಶಿ ಪಂಡದು ಇಂದು ಜಗತ್ತಡು ಸುಖಮಯ ಜೀವನನ್ ಅಂಚನೆ ಅಂತಿಮವಾದ ಜನ್ಮ ಮರಣದ ಬಂಧ ನಡೆದು ಮುಕ್ತಿನ ಕರುಣಿಸವನ ದಿವ್ಯ ದಿನ ಅದುಂಡು ಎಲ್ಲದ ದಿನ ಉಂಡತೆ ಏರು ವ್ರತ ಮನ್ಪೇರು ಅಕ್ಲು ಜನನ ಮರಣ ಚಕ್ರದ್ದು ಬಿಡುಗಡೆ ಆಪುನ ದಿವ್ಯ ದಿನ ದೇವರ ಸ್ಪಷ್ಟ ಪನ್ನೊಂದು ಏನೈಕೆ ಪನ್ನೆ ಈ ಸ್ಕಂದ ಪುರಾಣ ಉಂಡತೆ ಬಾರಿ ಡಿಟೇಲ್ ಆದ್ ಪನ್ಪುಂಡು ಈ ವಿಷಯ ಬೇತ ಪುರಾಣ ಎಲ್ಲ ಬರ್ಪುಂಡು ಪದ್ಮ ಪುರಾಣ ಬರ್ಪುನು ಭವಿಷ್ಯ ಪುರಾಣ ಬರ್ಪುನು ಅನ್ನ ನೆಟ್ಟು ಬಾರಿ ಡೀಟೇಲ್ ಆದ್ ಪನ್ಪುಡು ಐಕ್ ನಮ್ಮ ನಿರ್ದು ಸೆಲೆಕ್ಟ್ ಮಾಡ್ತದೆ ಇನಿ ಐತ ವಿಷಯ ಚರ್ಚೆ ಮನ್ಪು ಅಂಚದ್ ಮಾತೆಲ್ಲ ಧ್ಯಾನ್ ಕೊರ್ದು ಕೇಳ್ನವೆ ಈ ವಿಷಯನ ನೆತ್ತ ಆಚರಣೆ ಕಾರ್ತಿಕ ಮಾಸದ ಶುಕ್ಲ ಪಕ್ಷದ ಏಕಾದಶಿ ತಂಚನೆ ಇಪ್ಪುಂಡು ಪಣ ಕಾರ್ತಿಕ ಮಾಸಡ್ ಬರ್ಪುನ ಏಕಾದಶಿ ಎತ್ತು ಪುಣ್ಯನ್ ಕನತ್ ಕೊರ್ಪುನ ಅಂಚನೆ ಇಪ್ಪುನು ಪನ್ಪೇರು ಈ ದಿನತ್ತಾನಿ ಜೀವಿ ಮಾತೆಲ್ಲ ಶ್ರೇಷ್ಠ ಆಯ್ನ ಏನನ್ ವಿಷ್ಣು ಕೃಷ್ಣನು ಪೂರ್ಣ ಪ್ರೇಮದ ಬೊಕ್ಕ ಭಕ್ತಿಡು ಪೂಜೆ ಮನ್ಪೋಡು ದೇವರೇ ಪನೊಂದುಲ್ಲೇರು ಏನನ್ ಪೂಜೆ ಮನ್ಪೋಡು ಮಾತೆಲ್ಲ ಎಲ್ಲದ ದಿನ ಉಂಡತೆ ನಮ್ಮ ವಿಶೇಷವಾದ ದೇವರನ್ನ ಪೂಜೆ ಮನ್ಪೋಡು ಭಕ್ತಿ ಇಡ್ತದೆ ಈ ಸಂದರ್ಭಡ್ ಯಾನ್ ದುಂಬು ಕಾಂಪಿಲ್ಯ ನಗರದ ಮಹರ್ಷಿ ನೇರ್ದು ಪನ್ನ ಒಂಜಿ ಅದ್ಭುತವಾಯಿನ ಇತಿಹಾಸ ನಿಕ್ ಪನ್ಪೆ ಕೇಳಲ ಪಂಡ ಏಕಾದಶಿತ ಮಹಿಮೆನ ತೆರಿಪಾಯರೆ ಕೃಷ್ಣ ಒಂಜಿ ಕಥೆನು ಯುಧಿಷ್ಠಿರ ಪನ್ಪೇರ್ ಪಂಡೊಂದು ಸುಮೇಧ ಬೊಕ್ಕ ಪವಿತ್ರ ದಂಪತಿ ನಕಲ ಕತೆ ಅವೇ ದಂಪತಿ ಖಂಡನಿಗುಡಿ ಅಕಲ ಕತೆ ಇಟ್ಟು ನಮ್ಮ ಅರ್ಥ ಮಂತುಲೆ ದುಂಬು ಕಾಂಪಿಲ್ಯ ಪನ್ಪುನ ನಗರಡ್ ಸುಮೇಧ ಪನ್ಪುನ ಅತ್ಯಂತ ಧಾರ್ಮಿಕ ಬ್ರಾಹ್ಮಣ ಇತ್ತರಿಗೆ ಈ ಬ್ರಾಹ್ಮಣ ಇತ್ತರಿಗೆ ಎಡ್ಡೆ ಧರ್ಮಡ್ ನಿಷ್ಠೆ ಇತ್ತನೆ ಧಾರ್ಮಿಕೆ ಧರ್ಮಾಚರಣೆ ಮನ್ಪುನೆ ఆయన ಪುದರೆಂಚ ಸುಮೇಧ ಪನ್ಪುನ ఆయన ಬೊಡೆದಿನ ಪುದರ್ ಪವಿತ್ರ ಆರು ಮಲ್ಲ ಪತಿವ್ರತೆ ಪತಿನ ಮಿತ್ತ ಆತ ನಿಷ್ಠೆ ದಿನ ಐಕ ಪತಿವ್ರತೆ ಅಂತ ಪನ್ಪೇರ್ ಅಂಚದ ಪತಿದ್ಕ ಅರ್ನ ಖಂಡನೆಯಾಗ
అత్యంత నిష్ఠావంతాలు ఆదిత్తలింగ పంಡ కండని పండ ఆత రెస్పెక్ట్ ಅಂಡ ಆರ್ನ ಪೂರ್ವ ಜನ್ಮದ ಪಾಪ ಕರ್ಮದ ಫಲವಾದ ಈ ಸುಮೇಧಗ್ ಒವ್ವೇ ಕಾಸಾವಡ್ ಧಾನ್ಯ ಆವಡ್ ಇಜ್ಜಾಡಿಗೆ ಪಣ ಮಸ್ತ್ ಬಡವಿರ್ಬೇಕು ಪಣ ಅವು ಇಂಚ ನಮಗ ಬಡತನ ದಾಯ ಬರ್ಪುನೆ ನಮಗ್ ಗೊತ್ತಾಗ್ಬಿಜತೆ ಎಂಕಲ ಕಾಸು ಇಜ್ಜಿ ಎಂಕಲ್ ಬಂಗ ಬರೋದು ಮತ್ತೆ ದಾಯ ಅವನೊಂದು ಏರ್ಲ ಪ್ರಶ್ನೆ ಬಂದ್ಬಿಟ್ಟಿರ ಅಂತಲೇ ನಾವು ಈ ಕತೆಟ್ ಕಲ್ಪೊಲಿ ಅಂಚ ದುಂಬುದ ಜನ್ಮದ ಪಾಪ ಕರ್ಮದ ಫಲವಾದ ಈ ಸುಮೇದಾಗ ಕಾಸಾವಡ ಧಾನ್ಯ ಅವಡ ಇಜ್ಜಾನಿಗೆ ಆರು ಬಾಕಿ ದಕ್ಕಲ ಕೈತಡೆ ಪೋದು ಭಿಕ್ಷೆ ಬೇಂಡಲ ಏರ್ಲ ಆರೆಗ್ ಬೋಡೈನಾತ್ ವನಸ್ ಕೊರ್ರೆ ಸಾಧ್ಯ ಒಂದಿಜ್ಜಾನಿ ಭಿಕ್ಷೆ ಬೇಡ ಅಂತಾರೆ ಆಂಡಲ ತಿಪ್ಪೊಂದಿಜ್ಜಾನಿ ತನಗ್ ತನ್ನ ಬೊಡೆದಿಗ್ ಬೋಡೈನಾತ್ ಆಹಾರ ಕುಂಟು ಆಶ್ರಯ ಅರೆಗ್ ಇಜ್ಜಾನಿ ಪಡ ಇಲ್ಲ ಕೊರ್ರೆ ಅರೆಗ್ ಆವಂದು ಇಜ್ಜಾನಿ ಆಂಡಲ ಉಂಡು ಚಾರ್ನ ಬೊಡಿದಿ ಎತ್ತಿ ಎಡ್ಡೆ ಪಂಡ ತುಲೆ ಮುಲ್ಪ ಪಂಪೆರು ಆಂಡಲ ಪವಿತ್ರ ತನ್ನ ಕಂಡನೆನ ಬಡತನದ ಸ್ಥಿತಿನ ಅತ್ಯಂತ ನಿಷ್ಠೆ ಹಿಡ್ದು ಸೇವೆ ಮಂತುಂತ ಹೇಳಿದೆ ಆತ್ ಭಂಗ ಇತ್ತಲ್ಲ ಕಂಡನೆನ ಬಗ್ಗೆ ಆತ ರೆಸ್ಪೆಕ್ಟ್ ಪಂಡ ಅರೆಗೆ ದಾಲ ಗೊತ್ತ ಭಂಗ ಗೊತ್ತಾ ಅಂದ ಲೆಕ್ಕನೆ ಬೇರೆ ಮಂತೊಂದಿತ್ತೇರು ಆತ ಪೊರ್ಲುಡು ಅರೇನು ತೂಂದಿತ್ತೇರು ದಾಲ ಪನೊಂದಿಜ್ಜನ ಕಂಪ್ಲೇಂಟ್ ಅವು ಇಜ್ಜಿ ಇಂದು ಇಜ್ಜಿ ದಾಲ ಇತ್ತು ನೇಟೆ ಅಡ್ಜಸ್ಟ್ ಮಂತೊಂದು ಪೋಂದಿತ್ತೇರು ಪೊಕ್ಕ ಎತ್ ಪನ್ಪೇರು ಪಂಡ ತುಲೆ ಇಲ್ಲಡೆ ಇರಾಂಡಲ ಬಿನ್ನೇರು ಅತಿಥಿ ನಕಲು ಬತ್ತಂಡ ಪವಿತ್ರ ಅರೆಗಿತ್ತಿನ ಆಹಾರನೇ ಅಕ್ಲೆಗು ಕೊರ್ದು ಉಪವಾಸ ಇತ್ತೇರಿ ಇರಾಳ ಬತ್ತನ ಅತಿಥಿ ಸತ್ಕಾರ ಮನ್ಪೋಡು ಶಾಸ್ತ್ರ ಪನ್ಪುಂಡಮ್ಮ ಅದೇ ಬತ್ತನ ಅಕ್ಲೇನ ಅಂಚೆನೆ ಕಡಪಾಯರ ಬಲ್ಲಿ ಏರೆ ಬತ್ತನ ಅಕ್ಲೇನ ಎಡ್ಡೆ ಸತ್ಕಾರ ಮನ್ಪೋಡು ಅಂಚದ್ ಬೆರ್ತುಲೆ ಏತ್ ಎಡ್ಡೆ ಬೊಡೆದಿ ಪಂಡ ಪಂಡ ಅರೆಗ್ ಬಂಜಿಗಿಜ್ಜಿನ್ಲ ಬತ್ತನ ಅಕ್ಲೇನ ಎಡ್ಡೆಡು ಅಕ್ಲೆ ಕೊರ್ದು ಬೇರೆ ಬಂಡ ಉಪವಾಸ ಕುಲ್ಲು ಅಂತೇರಿ ಅಕ್ಲೆ ಕೊರಂತೇರಿ ಪಂಡ ಆರು ಬಡವ್ ಇತ್ತಂಡಲ ಆರ್ನ ಕಮಲದಂಚಿನ ಮೋನೆಡ್ ಇಂಚಿನಲ ಬೇಸರ ಇಜ್ಜಾನಿಗೆ ಬೇಜಾರು ಇಜ್ಜಾನಿ ಪಂಡ ಆರ್ ತಿಳ್ತೊಂದೇ ಇತ್ತೆ ಅಂಚದು ಉಪವಾಸಲ ಹಿಡ್ದು ಆರು ದೈಹಿಕವಾದ ದುರ್ಬಲ ಆದಿತ್ತೇರು ಪಂಡ ಜಿಂಜ ದಿನ ಉಪವಾಸ ಮಂತಂದ ಆದಾಪುಂಡು ಅದೇ ಬಾಡಿ ಮತ್ತ ಶರೀರದ ಶಕ್ತಿ ಉಪಜಾವ್ ತೂನನೆ ಗೊತ್ತಾಪುಂಡು ತಿನ್ನಂದೆ ಕುಲ್ಲುನಕಲ್ ಅದೇ ಅಂಚದ್ ಸುಮೇಧನ ಮಿತ್ ಆರ್ನ ಪ್ರೀತಿ ಅಚಲವಾದಿತ್ತು ಪಂಡ ಕಂಡನೆಗಳ ಅಂಚೆನೆ ಅದೇ ಎನ್ನ ಬೊಡಿದಿ ಎತ್ತಿ ಎಡ್ಡೆ ಅಂತ ನಾಲ್ ಅದೇ ಅವಾರೇ ಗೊತ್ತಿತ್ತನ್ ಅಂಚದ್ ಒಂಜಿ ದಿನ ಸುಮೇಧ ಆರ್ನ ದುರಾದೃಷ್ಟಗ್ ಇದು ಮಂತೊಂದು ಆರ್ನ ಬೊಡಿದಿನ ಕೈತಡೆ ಬತ್ತಿರಿ ಪಂಡ ಅರೆಗ್ ಮಸ್ತ್ ಬೇಜಾರಪ್ಪನ ಆರ್ನ ಬೊಡಿದಿ ಎತ್ತೊಂಜಿ ತಪಸ್ಸೆ ಮನ್ಪೇರ್ ಅರೆಗೋಸ್ಕರ ಎತ್ತು ತ್ಯಾಗ ಮನ್ಪೇರ್ ಅಂಚದ ಆರ್ ಪನ್ಪೇರಿಗೆ ಎನ್ನ ಪ್ರೀತಿದ ಪತ್ನಿಯೇ ಯಾನ ಶ್ರೀಮಂತರ್ನ ಕೈತಡೆ ಪೋದು ಭಿಕ್ಷೆ ಬೇಂಡಲ ಒಂಜಿ ತುತ್ತು ಅಣ್ಣಲೆಂಕ ತಿಕ್ಕೊಂದು ನಾನು ಮಸ್ತ್ ಶ್ರೀಮಂತರ್ನ ಕೈತಡೆ ಪೋಪೆ ಬೇಡುವೆ ಅಂಡ್ ಏರ್ಲೆಂಕ ದಾಲ ಪೋಪು ಈ ಕಷ್ಟಗ ಪರಿಹಾರ ಎಂಚಿನ ಯಾನು ಓಡೆ ಪಾಡ್ ಕಾಸಿಜ್ಜಂದೆ ಸಂಸಾರ ನಡಪಾಯರೆ ಸಾಧ್ಯ ಇಜ್ಜಿ ನ ಬಂದು ಮಧ್ಯೆ ಧನಹೀನ ಜನಮ ಬಂಧು ನಕ್ಲ ನಡುಟು ಧನಹೀನ ಆಯ್ನ ಜೀವನ ನಿರಾರ್ಥಕ ಶಾಸ್ತ್ರ ಪಂಪು ನ ಜನ ನ ಬಂಧು ಮಧ್ಯೆ ಧನಹೀನ ಜೀವನಂ ಅಂಚದ್ ಫ್ಯಾಮಿಲಿ ಕುಟುಂಬ ಇತ್ತನಕ್ಲೆ ಕಾಸಿಜ್ಜಿನ ಅಕ್ಲ ಜೀವನನೇ ಬಾರಿ ಭಂಗ ಆಪು ನಿರಾರ್ಥಕ ಆಪು ಅಂಚಾಯಿನ ಹಿಡ್ದ ಅವರ ದೈದಿದ್ ಎಂಕ್ ವಿದೇಶಗ ಪೋದು ಧನ ಸಂಪಾದನೆ ಮಂತ್ರಿ ಅನುಮತಿ ಕೊರೋಡು ಅಂಚದ್ ಯಾನು ಮುಲ್ಪ ಆಪುಜಿ ಮುಲ್ಪ ಕಾಸು ತಿಕ್ಕೊಂದಿಜ್ಜಿ ದಾಲ ತಿಕ್ಕೊಂದಿಜ್ಜಿ ಅನ್ನ ಒಡೆಯಲ್ಲ ಪಿದೆ ಪೋಪೆ ದೂರ ಐಕಿ ಒಪ್ಪಿಗೆ ಕೊರೋಡು ಅರ್ ಬೊಡೆ ದಿನಕ್ಕೇನು ಐಕೋಸ್ಕರ ತುಲೆ ಪ್ರಯತ್ನ ಪಂಡಲ ಎನ್ನ ಅಣೆ ಬಹರಡಿತ್ತನ ಸಂಪತ್ತು ತಿಕ್ಕು ಅಂಚದ ಪ್ರಯತ್ನ ಮಂತೆಂಡ ಎನ್ನ ಅಣೆ ಬಹರಡಿತ್ತನ ಆತ ಸಂಪತ್ತು ತಿಕ್ಕೊಂಡು ಪ್ರಯತ್ನ ಇಜ್ಜಂದೆ ಏರ್ನ ಆಸೆಲ ಈಡೇರ ಅಂತ ಅಂಜ ಉತ್ಸಾಹದ ಪ್ರಯತ್ನನೇ ಯಾಪಗಲ ಮಂಗಲ ಪರ ಪನ್ಪು ನಾವು ಜ್ಞಾನಿ ನಕಲ್ ಪಂತೇರು ಅದೇ ಉತ್ಸಾಹದ ನಮ್ಮ ಪ್ರಯತ್ನ ಪನ್ಪುಡು ಅವು ಎಡ್ಡೆ ಅಂತ ಪಂತೇರು ಜ್ಞಾನಿ ನಕಲ್ ಪಂಡದ ಶಾಸ್ತ್ರೋಳ್ಳ ಪನ್ಪುಡು ಉದ್ಯೋಗಿನಾಂ ಸಿಂಹ ಮುಪಲೆ ಲಕ್ಷ್ಮಿ ದೈವ ನ ದೇಯತಿ ಕಾ ಪುರುಷ ವದಂತಿ ಪಂಡ ಉತ್ಸಾಹದ ಶ್ರಮಿಸವನ ಸಿಂಹ ಸುದೃಶ ಪುರುಷನ ಲಕ್ಷ್ಮಿ ತಾನಾದೇ ನಾಡೊಂದು ಬರ್ಪೇರು
पण ಉತ್ಸಾಹಡ್ ಪ್ರಯತ್ನ ಮನ್ಪೊಡು ಅಂಚದ ಪೂರೆಲ್ಲ ಅನೆ ಬರಹಗ್ ಬುಡುಪುನ ಸೋಮಾರಿ ಅದೇ ಕೆಲವರು ಅಂಚನೆ ಮನ್ಪೆ ನಮ್ಮ ಹಣೆ ಬರ ಪ್ರಯತ್ನ ದಾಲ ಮನ್ಪೆ ಅದೇ ಅದ ಪ್ರಯತ್ನ ನಮ್ಮ ಮನ್ಪೊಡು ಪ್ರಯತ್ನ ನಮ್ಮ ಮನ್ಪೊಡು ಐನ್ ಮುಲ್ಪ ಪನ್ಪೇರ್ ಪೂರೆಲ್ಲ ಅನೆ ಬರಹಗ್ ಬುಡುಪುನಾಯೆ ಸೋಮಾರಿ ಅದೇ ಅಂಚ ಮನ್ಪೇರ್ ಬಲ್ಲಿಗೆ ಅಂಚದ ಇದೇನು ಕೇನ್ನ ಪವಿತ್ರ ಕಣ್ಣೀರು ಜಿಂಜಿನ ಕಣ್ಣುಲೇರ್ದು ಕೈ ಮುಗಿದು ಪ್ರೀತಿ ಇರ್ದು ಪಂಡೇರಿಗೆ ಪಂಡ ಬೊಡೇದಿಗೆ ಬಾರಿ ಬೇಜಾರ ಅದೇ ಅರ್ನ ಆತ ಎಡ್ಡೆ ಬೊಡೇದಿ ಪಂಡ ಅಲ್ಲಿ ಪತಿವ್ರತೆ ಅದೇ ಕಂಡನ್ಯಡ ಆತ ನಿಷ್ಠೆದಿಲ್ಲ ಅಂಚದ ಆ ಪನ್ಪೇರಿಗೆ ಎನ್ನ ಪ್ರಭುವೆ ಎನ್ನ ಕಂಡನಿಯೆ ಈರ್ನೆಡ್ದು ಜ್ಞಾನಿಲು ಏರ್ಲ ಇಜ್ಜರು ಪಂಡ ಈರ್ನಾಥ ಜ್ಞಾನಿ ಏರ್ಲ ಇಜ್ಜರು ಕಷ್ಟಡ್ ಇತ್ತನಲ್ಲ ಬಾಕಿದಕ್ಲ ಹಿತನ ಬಯಸುನಕ್ಲೆಗ ಮಾತ್ರ ಇಂಚ ಪಾತೆರೆದ ಆಪುನೆ ಅದೇ ಇತ್ತು ಕಷ್ಟಡ್ ಇತ್ತನ ತುಳಿ ಇರಿ ಏತೆ ಎಡ್ಡೆ ಪಾತೆರೆ ಅಂಚದ ಬಾಕಿದಕ್ಲ ಎಡ್ಡೆನ ಬಯಸುನಕ್ಲ ಮಾತ್ರ ಇಂಚ ಪಾತೆರೆವೇರು ಆಡ ಶಾಸ್ತ್ರಗಳು ಪನ್ಪುನಂಚೆನೆ ತುಳಿ ಅರಿಗೆ ಶಾಸ್ತ್ರ ಗೊತ್ತು ಅರ್ ಪನ್ಪೇರು ಅರ್ನ ಬೊಡಿದಿ ಪನ್ಪುನೆ ಶಾಸ್ತ್ರಗಳು ಪನ್ಪುನಂಚೆನೆ ಮನುಷ್ಯಗ್ ಈ ಜನ್ಮಡ್ ತಿಕ್ಕುನ ಸಂಪತ್ ಆಯನ ಪೂರ್ವ ಜನ್ಮಡ್ ಕೊರ್ನ ದಾನದ ಫಲ ತಿಳಿ ನಮಕಿತ್ತೆ ಕಾಸು ಬರೋಡ್ ಅವು ಬರೋಡ್ ಪಂಡ ನಮ್ಮ ದುಂಬುದ ಜನ್ಮಡ್ ದಾನವಂತು ಪೊಡಿ ಅಂಚಾಣನೆ ನಮಕ್ ಕಾಸು ಪೂರ ಬರ್ಪುಣಿ ಅದೇ ಕೆಲವರು ಕೈಪಾಡ್ನ ಪೂರ ಸುಣ್ಣ ಅದು ಪೂಕೊಂಡು ಕೆಲವರು ಮುಟ್ಟುನ ಪೂರ ಬಂಗಾರ ಅದೇ ನಮ್ಮ ಏತೋ ಜಂತ ತುಪ್ಪ ಅದೇ ಲಕ್ಕದ್ ಬಂತು ಪಂಡ ಅಕ್ಲು ದುಂಬುದ ಜನ್ಮಡ ಅಂಚ ದಾನ ಬಂದಿನ ಅವು ಅಕ್ಲೆ ದಾನದ ಫಲವಾದ್ ತಿಕ್ಕುನ್ ಅಂಚದಾರ್ ಪನ್ಪೇರು ಶಾಸ್ತ್ರ ಪನ್ಪುನಂಚೆನೆ ಮನುಷ್ಯಗ್ ಈ ಜನ್ಮಡ್ ತಿಕ್ಕುನ ಸಂಪತ್ತ ಆಯ್ ಪೂರ್ವ ಜನ್ಮಡ್ ಮಂತನ ದಾನದ ಫಲ ಪೂರ್ವ ಜನ್ಮದ ದಾನ ಮಂತುಜಿನ ಮನುಷ್ಯ ಮೇರು ಪರ್ವದಾತ್ ಬಂಗಾರದ ರಾಶಿದ ಮಿತ್ತು ಕುಳ್ಳುಂಡಲ ಬಡವೆ ಆದೆ ಉರಿವೆ ಎಂದು ಪನ್ಪೇರು ಬಾರಿ ಪೊರ್ಲೂರು ಮುಲ್ಪ ತೆರಿಪ ಇರುತ್ತಲೆ ಸ್ಕಂದ ಪುರಾಣ ತೆರಿಪ ಉಂಡು ಬಾರಿ ಪೊರ್ಲು ಶ್ಲೋಕ ಬರ್ಪುಂಡು ಪೂರ್ವ ಜನ್ಮಾರ್ಜಿತಂ ವಿದ್ಯಾ ಪೂರ್ವ ಜನ್ಮಾರ್ಜಿತಂ ಧನಂ ಪೂರ್ವ ಜನ್ಮಾರ್ಜಿತಂ ಕನ್ಯಾ ಅಗ್ರೇ ದಾವತಿ ಪೂರ್ವ ಜನ್ಮಡ್ ಗಲಿಕೆ ಮಂತನ ವಿದ್ಯಾ ಪೂರ್ವ ಜನ್ಮಡ್ ಮಂತನ ದಾನ ಇದು ಬತ್ತನ ಕಾಸು ಪುಣ್ಯೋಲು ಮನುಷ್ಯನ ಪಿರವು ಸದಾ ಬರ್ಪುಂಡು ನಮ್ಮ ಎಡ್ಡೆ ಮನಸ್ಸರದು ಒಯ್ನ ದಾನವಂತದನ್ನ ಅವೇ ನಮಕ್ ಪಿರ ತಿಕ್ಕೊಂಡು ತುಲ ಎಡ್ಡೆ ಮನಸ್ಸದ ದಾನವಂತ ಉಪ್ಪರಿಗೆ ಅಕ್ಲೆಗೆ ಅವು ನೆಕ್ಸ್ಟ್ ಜನ್ಮಡ್ ತಿಕ್ಕೊಂಡು ತೊಂಡೆ ಎತ್ತೋ ಶಾಸ್ತ್ರ ಪನ್ಪುಂಡ್ ಬಂಡ ಎತ್ತೆ ತುಲೆ ನಮ್ಮ ಈ ಜನ್ಮಡ್ ಒಂಜಿ ಯೋಗ್ಯ ಆಯ್ನ ಬ್ರಾಹ್ಮಣ ದಾನ ಏರೇ ಕೊರ್ನಲ ಆಪು ಯೋಗ್ಯ ವ್ಯಕ್ತಿ ಕೊರ್ನನೆ ಅವು ದಾನ ಆಪುನೆ ₹1 ದಾನ ಮಂತನ ನೆಕ್ಸ್ಟ್ ಜನ್ಮಡ್ 1 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಶಾಸ್ತ್ರ ಪನ್ಪುಂಡು ದಾನದ ಫಲ ಪಂಡೆ ಏರ್ ದಾಲ ದಾನ ಮನ್ಪುಜೇರು ತುಲೆ ನಮ್ಮ ಯೋಗ್ಯತೆಗೆ ತಕ್ಕಾಂಡ್ಲ ನಮ್ಮ ಮನ್ಪುಡು ಅವೇ ಕೆಲವು ದಿನ ಉಂಡೆ ಈಗ ಪನ್ಪೆರ ಶಾಸ್ತ್ರಡು ಏರೆಗ್ ದಾನ ಮನ್ಪುಡು ಇಂಚಿನ ವ್ಯಕ್ತಿಗೂ ಓ ನೆಕ್ಕೋಸ್ಕರ ದಾನ ಮನ್ಪುಡು ನೆಟ್ ಪೂರ ಪನ್ಪೇರು ನೆಕ್ಸ್ಟ್ ಬರ್ಪುಂಡು ಅವೇ ಈ ಅಧ್ಯಾಯಡ್ ನಮ್ಮ ತೂಪ ಈ ವಿಷಯನ್ ಪೂರ ಮಸ್ತ್ ರಹಸ್ಯವಾಯಿನ ವಿಷಯನ್ ತೆರಿಪಾವೇರ ಅಂಚದ ಬೊಕ್ಕ ಪಂಡೆ ಏರು ದಾನ ಮನ್ಪುಜೇರು ಉಂಡತೆ ಬಾರಿ ಕಂಜೂಸು ಇತ್ತದಲ್ಲ ಕೆಲವರು ಇಜ್ಜಿನ ಬೆತ್ತೆ ವಿಷಯ ಕೆಲವರು ಇತ್ತದಲ್ಲ ದಾನ ಮನ್ಪುಜೇರು ಅಕ್ಲೆ ಏತು ಪನ್ಪೇರ್ ಪಂಡ ಗರುಡ ಪುರಾಣಡ್ ಅದತ್ತ ದಾನಚ್ಚ ಭವೇ ದರಿದ್ರ ಕರೋತಿ ಚ ಪಾಪ ಪುನರೇವ ದರಿದ್ರ ಪುನರೇವ ಪಾಪಿ ಏರ್ ದಾನನೇ ಮನ್ಪುಜರಿಗೆ ಅಕ್ಲು ನೆಕ್ಸ್ಟ್ ಇತ್ತದಿಲ್ಲ ಇಜ್ಜಿನ ಒಂಜಿಲಕ್ಕೆ ಬೇತ ಅಕ್ಲು ದರಿದ್ರ ಅದು ಪುಟ್ಟರಿಗೆ ದರಿದ್ರ ಅದು ಪುಟ್ಟನ ಕುಡಲ ಪಾಪ ಮನ್ಪೇರಿಗೆ ಕುಡಲ ಪಾಪ ಮಂತದು ಬೊಕ್ಕಲ ದರಿದ್ರ ಬೊಕ್ಕಲ ಪಾಪಿ ಇಂದೆ ಪನೊಂದು ಪೋಪೇರ್ ದೇವರು ಗರುಡ ಪುರಾಣ ಇದೆ ಮತ ಅಂಚದ ಮುಲ್ಪ ಪನೊಂದುಲೇರು ಪೂರ್ವ ಜನ್ಮಡ್ ನಮ್ಮ ಮಂತನ ಗಲಿಕೆ ಮಂತನ ವಿದ್ಯೆ ಪೂರ್ವ ಜನ್ಮ ಮಂತನ ದಾನಡ್ದು ಬತ್ತನ ಕಾಸು ಪುಣ್ಯಲು ಮನುಷ್ಯನ ಪಿರವು ಸದಾ ಆಯನ್ನ ಬಲ್ತೊಂದು ಬರ್ಪುಂಡು ನಮ್ಮ ಪಿರವೇ ಬರ್ಪುಣಿಗೆ ಅವು ನಮ್ಮ ಎಡ್ಡೆ ಮನಸ್ಸರ್ದು ಇಂಚಿನ ದಾನ ಮಂತದ ಇತ್ತನಲ್ಲ ಅವು ನಮಕ್ ಕೂಡ ತಿಕ್ಕೊಂಡು ನಮ್ಮ ಎಡ್ಡೆ ಮನಸ್ಸರ್ದು ದಾನ ಮನ್ಪುಡು ಶಾಸ್ತ್ರ ಪನ್ಪುಡು ಅಂಚದ ಮನು ಮಹಾರಾಜೆ ಮನುಸ್ಮೃತಿಡ್ ಇಂಚ ಪಂತೆರಿಗೆ ಮನುಸ್ಮೃತಿಯಿಂದ ಉಂಟು ಅದೇ ನಮ್ಮ ಮತ ಕಲ್ದ ಅಂಚದ ಐಟು ದಾದ ಪನ್ಪೇರ್ ಪಂಡ ಮನು ಭಾಗ್ಯಂ ಫಲಂತಿ ಸರ್ವತ್ರ ನಚ ವಿದ್ಯಾ ನಚ ಪೌರುಷಂ ವಿಧಾತೆ ಬರೆಯಿನ ಅನೆ ಬರಹಣೆ
ಪೂರದಿಕ್ಕಡ್ಲ ಫಲಿಸೌಂಡು ಕೇವಲ ಲೌಕಿಕ ಶಿಕ್ಷಣ ಇಜಿಂಡ ಶೌರ್ಯರ್ದು ಯಶಸ್ಸು ತಿಕ್ಕಂದು ಅಂಚದು ನಮಕ್ ಕೊರ್ನೇನು ಬರೆದು ಉಪ್ಪೇರು ಅದೇ ಅವು ನಮಕ್ ತಿಕ್ಕೊಂಡು ನಮಕ್ ಕೊರ್ಜಿಂಡನೆ ಅದೇ ನಮ್ಮ ಬ್ಯಾಂಕ್ ಕಾಸು ಪಾಂಡನೆ ATM ಕಾಸು ಬರು ಅದೇ ಪಾಡ್ಜಿನೋಡೆ ಕಾಸು ಬರು ನಂಚದು ನಮಕ್ ಕೊರ್ದಿತ್ತನ ನಮಕ್ ತಿಕ್ಕೊಂಡು ಅಂಚದು ಪವಿತ್ರ ಇದೇನ್ ಮಾತ ಪನೊಂದು ಆ ಅರ್ನ ಕಂಡನೆ ಪಂಪೇರ್ಗೆ ಓ ಬ್ರಾಹ್ಮಣ ಉತ್ತಮ ನಮ ಇತ್ತೆ ಬಡವರಾದುಲ್ಲ ಪಂಡ ನಮ್ಮ ಪೂರ್ವ ಜನ್ಮಡು ಯೋಗ್ಯರೆಗೂ ಉವೇ ದಾನನ ಕೊರ್ತುಜ ಪಂಡದ ಅರ್ಥ ತುಲೆ ದಾನ ಏರೇ ಕೊರ್ನಲ್ಲ ಪೂಜವೇ ಮಾತೆಲ್ಲ ಈ ವಿಷಯ ನೋಟ್ ಮಂತು ನೋಡು ಸ್ಕಂದ ಪುರಾಣ ಭಾರಿ ಸ್ಪಷ್ಟವಾದ ಪಂತು ದಾನ ಏರೇ ಕೊರ್ನ ಆಪನಿಗೆ ಯೋಗ್ಯ ವ್ಯಕ್ತಿಗೆ ಅದೇ ಪರ್ಪುನಕ್ಲೆ ದಾನವಂತನ ದಾನ ಫಲ ಉಂಡ ನಮಕ್ ಅದೇ ಗಂಗಾ ಸರ ಪರ್ಪುನಕ್ಲೆ ನವ ದಾನ ಕೊರ್ನ ದಾನ ಪರ ಇಜ್ಜದೆ ಅಂಚನೆ ಶಾಸ್ತ್ರ ಭಾರಿ ಕ್ಲಿಯರ್ ಆತ ಶ್ರದ್ಧೆಡ್ ಕೇನೋಡು ಕಲ್ಪೋಡು ಪನ್ಪನೆ ಅಂಚದ ದಾನ ಅಂದೆ ಯಾಪ ದ್ವಾಪನೆ ಪಂಡ ಯೋಗ್ಯವಾಯಿನ ವ್ಯಕ್ತಿಗೆ ತುಲೆ ನಮ್ಮ ಎಡ್ಡೆ ವ್ಯಕ್ತಿಗೆ ಒಂಜಿ ಬ್ರಾಹ್ಮಣಗ ದಾನ ಕೊರಿ ಪಂಡ ಆ ಬ್ರಾಹ್ಮಣನ ಆಚಾರ ವಿಚಾರ ಪೂರ ಎಡ್ಡೆ ಉಂಟು ಎಡ್ಡೆ ಶಾಸ್ತ್ರ ಅಧ್ಯಯನ ಮನ್ಪೆ ದೇವರನ ಆರಾಧನೆ ಮನ್ಪೆ ಅಂಚಿನಕ್ಲಿಗೆ ದಾನ ಕೊರಿಂದ ಅವು ನಮ್ ಫಲಕ್ ಬರ್ತಾರೆ ಪಣ ನಮ್ಮ ಪಾಪ ಪೋಪುಂಡು ನಮಕ್ ಮಸ್ತ್ ಪುಣ್ಯ ಬರ್ಪುಂಡು ನಮ್ಮ ಶುದ್ಧಿ ಆಪ ಏರೆಗ ದಾನ ಕೊರಿಯ ಪರ್ಪುನಕ್ಲಿ ನಮಕ್ ಪಾಪನೇ ಬರ್ಪುನತ್ತನೆ ನಮ್ಮ ಉದ್ಧಾರ ಪೂಜ ಅದೇ ಆಯಗ್ಲ ಹಾಲೆ ನಮಕ್ಕಲ ಹಾಲೆ ಅಂಚದ್ ಮುಲ್ಪ ಈ ಪವಿತ್ರ ಅರ್ನ ಕಂಡನೆಯ ಪನೊಂದುಲೇರು ನಮ ಇತ್ತೆ ಬಡವರಾದುಲ್ಲ ಪಂಡ ನಮ್ಮ ಪೂರ್ವ ಜನ್ಮಡು ಯೋಗ್ಯರೆಗ್ ಒವೇ ದಾನನ ಕೊರ್ತುಜ ಪಂಡದ ಅರ್ಥ ಯೋಗ್ಯ ವ್ಯಕ್ತಿಗೆ ನಮ್ಮ ದಾನ ಕೊರ್ತುಜ ಅಂಚಾಯಿ ನೆಡ್ದವರ ದಯದೀದ್ ಏನನ್ನು ಬುರ್ದು ಪೋಡ್ಚೀರು ಅದೇ ಅರ್ ಪನೊಂದುಲೇರು ಪಂಡಿತರು ಏನು ಬೇತದಿಕ್ಕು ಪೋದು ದಾದಾಲ ಕಾಸು ಕಮಾವೇನ್ ಬಂದು ಏನಾರು ಬುರ್ದಿರ್ ಪೋಡ್ಚಿ ಅರ ಕಂಡನೆ ಪನೊಂದುಲೇರ ಈ ರಿಜ್ಜಂದೆ ಯಾನು ಒಂಜಿ ಕ್ಷಣಲ ಬದುಕ ಏನ್ ಪಂತ ಪಂಡ ಕಂಡನೆ ನಿಮಿತ್ತ ಆತನಿಷ್ಟೆ ಅದೇ ಒಂಜಿ ಸ್ತ್ರೀ ಆಯಿನ ಅಕ್ಲೇಗೆ ಶಾಸ್ತ್ರ ಪನ್ಪುಂಡು ಮನುಸ್ಮೃತಿಡೆ ಪನ್ಪೇರು ಪಂಡ ಎಲ್ಲಿ ಒಪ್ಪುನಾಗ ಸ್ತ್ರೀಯ ಪಂಡ ಅಕ್ಲ ಅಬಲೆ ಅದೇ ಅಕ್ಲಿಗೆ ಆತ ಶಕ್ತಿ ಇಜ್ಜಿ ದೈಹಿಕವಾದ ಆತ ಸ್ಟ್ರಾಂಗ್ ಅತ್ತು ಅಂಚದ ಅಕ್ಲ ಎಲ್ಲಿ ಒಪ್ಪುನಾಗ ಪೊಪ್ಪನ ಆಶ್ರಯ ಉಪ್ಪೊಡಿಗೆ ಮದಿಮೆ ಆಯ್ನ ಹಿಡ್ದು ಬೊಕ್ಕ ಕಂಡನೆಯನ್ನ ಆಶ್ರಯ ಉಪ್ಪೊಡಿಗೆ ಪ್ರಾಯಾಣಗ ಜೋಕುಲ ಆಶ್ರಯ ಉಪ್ಪೊಡು ಸ್ತ್ರೀ ಪಂಡ ಅಕ್ಲೆಗ್ ಅಂಚೆ ಇಂಡಿಪೆಂಡೆನ್ಸ್ ಕೊರ್ರೆ ಬಲ್ಲಿಂದ ಶಾಸ್ತ್ರ ಪನ್ಪುಂಡು ಈಜಿನ ಅಕ್ಲ ದಾದಾ ಪೇರ ಹಾಲಾಗ್ತದೆ ಇತ್ತ ತುಲೆ ಇತ್ತೆ ಪೂರ ಹೆಚ್ಚಿನ ಸ್ತ್ರೀಯರು ಹಾಲಾಗ್ತಾರೆ ಪಿದೈಪೋದು ಅದೇ ಇತ್ತದ ಕಲಿಯುಗದ ಅವಸ್ಥೆನೆ ಪನ್ವರ್ಚಿ ಪೂರ ಎನ್ನ ಕಾಡಿ ಆನು ಅಂತ ಅಂಚಿನ ಅವಸ್ಥೆ ಇದು ಪನ್ಪುನನೆ ಬುರ್ಚಿ ಅಂಚದ ಯಾನ್ ಈರ್ ಇಜ್ಜಂದ ಒಂಜಿ ಕ್ಷಣಲೆ ಅನ್ ಬದುಕೆ ಅಂಚದ ಪತಿ ಇಜ್ಜಂದನ ಸ್ತ್ರೀನ ಪೊಪ್ಪ ಅಮ್ಮ ಅಣ್ಣೆ ಮಾವ ಏರ್ಲ ಗೌರವಿಸೌಜೆ ಪೂರೆರ್ಲ ನಿನ್ನ ಪತಿ ನಿನ್ನನ್ ಬುಡ್ತೇರು ಅಂಚದ ಈ ದುರಾದೃಷ್ಟವಂತೆ ಪಂಡದ ನಿಂದಿಸವೆ ಅಂಚದ ನೀತಿ ಶಾಸ್ತ್ರ ಪನ್ಪುಂಡು ವಿನಾಶ್ರಯೇ ನ ತಿಷ್ಟಂತಿ ಪಂಡಿತ ವನಿತಾ ಲತಾ ಆಶ್ರಯ ಇಜ್ಜಂದೆ ಜ್ಞಾನಿ ಬ್ರಾಹ್ಮಣ ಸ್ತ್ರೀ ಬೊಕ್ಕ ಬಲ್ಲಿ ಬದುಕಂದು ಆಶ್ರಯ ಇಜ್ಜಂದೆ ಜ್ಞಾನಿ ಆಯ್ನಾಯೆ ಬ್ರಾಹ್ಮಣ ಆಯ್ನಾಯೆ ಪಡಾಕಲ ಆಶ್ರಯಡೆ ಬದುಕುನು ಮೆಕ್ಲು ಮಾತೆರ್ಲ ಬದುಕ ಇರು ಅಂಚಾಯಿ ನೆಡ್ದವರ ದಯದೀದ್ ಎನ್ನೊಟ್ಟಿಗೆ ಉಪ್ಪುಲೆ ಇರಿ ಅನನ್ ಬುಡ್ದು ಪೋಡ್ಚಿನ್ ಪಂತೆ ತಿಕ್ಕನೇಟ್ ನಮ್ಮ ತೃಪ್ತರಾದು ಪತ್ತುಲೆ ಎಂಚಿನ ಬೊಡಿದು ತುಲೆ ಅರ್ನ ಅದೇ ಏತ್ ತಿಕ್ಕುನ ಐಟ್ ನಮ್ಮ ತೃಪ್ತಿಡ್ ಉಪ್ಪುಗಾನ್ ಅಂಚದ ಪತ್ತಿದ ಪ್ರೀತಿದ ಪಾತ್ರನ್ ಕೇಂದು ಈ ಸುಮೇಧ ವಿದೇಶಗ ಪೋಪುನ ಆಲೋಚನೆ ಕೈ ಬಿಡ್ದು ಹಲ್ಲಿಡೆ ಒಲಿಯರಿ ಆ ಜಾಗಿಡೆ ಒಲಿಯರಿಗೆ ಅಂಚದ ಐದು ಬೊಕ್ಕದ ಆದಾನಂದ್ ಕೃಷ್ಣ ಪನ್ಪೇರು ತುಲೆ ಯಾರೆಗ್ ಒಂಜಿ ದಿನ ಮಹರ್ಷಿ ಕೌಂಡಿನ್ಯರ್ ಆರ್ನ ಇಲ್ಲಡೆ ಬತ್ತೀರಿ ಅಕ್ಕಲ ತುಲೆ ಆ ಕಂಡನಿ ಬೊಡಿದೆ ಸುಮೇಧ ಬೊಕ್ಕ ಪವಿತ್ರ ಅದೇ ಬ್ರಾಹ್ಮಣ್ಯರು ಅಕ್ಕಲ ಇಲ್ಲಡೆ ಕೌಂಡಿನ್ಯರು ಬತ್ತೇರು ಪಂಡ ಋಷಿ ಮುನಿ ಅರೇನು ತುಯಿನ ತಕ್ಷಣ ಸುಮೇಧ ಬೊಕ್ಕ ಪವಿತ್ರ ದಂಪತಿಗಳು ಅತ್ಯಂತ ಗೌರವರ್ದು ಸಾಷ್ಟಾಂಗ ಪ್ರಣಾಮನ್ ಮಂತಿರಿ ಅರೆಗೆ ಅಡ್ಡಬುರಿಗೆ ಅಂಚದು ಸುಮೇಧ ಮುನಿನಕ್ಲೇನು ಸ್ವಾಗತಿಸದು ಅರೇನು ಎತ್ತರಡ ಉತ್ತಮ ಆಸನಡು ಕುಳ್ಳದು ಹೊರ್ದು ತಪಸ್ಸನ್ನು ಅರೇನು ಕೊಂಡಾಡಿರು ಪಂಡ ಇರು ಎತ್ತು ಒಂದು ಶ್ರೇಷ್ಠ ವ್ಯಕ್ತಿ ಅದೇ ಇರು ಅರೇನು ಮಸ್ತ್ ಪುಗರೇರು ಪಂಡ ಆ ಅಂಚಿನ ವ್ಯಕ್ತಿ ಆ ಬಡ ದಂಪತಿಗಳು ಅಕ್ಲಿಗೆ ಇತ್ತನ ಶಕ್ತಿಯಾನುಸಾರ ಋಷಿಗ್ ದಾದೇನು ಪಂಡ ಅಲ್ಪ ಇಂಚಿನ ಆಹಾರ ಇತ್ತನ ಐನು ಭೋಜನ ಅದು ಕೊರಿಯರಿ
ಅಂಚದ್ ಐದು ಬೊಕ್ಕ ಪವಿತ್ರ ಆ ಮುನಿನ ಪ್ರಾರ್ಥನೆ ಮಂತೆರಿಗೆ ಅರ್ನ ಬೊಡೆದಿ ಸುಮೇಧನ ಬೊಡೆದಿ ಪವಿತ್ರ ಅರೇನ್ ಪ್ರಾರ್ಥನೆ ಮಂತೆರಿಗೆ ಓ ಮಹಾತ್ಮನೆ ಎಂಕ್ಲ ಬಡತನ ನಿವಾರಣೆ ಆರೆ ಎಂಕ್ಲು ಹೂವಾಂಡಲ ವಿಧಿನ ಪಾಲಿಸವಡು ಪಂಡ ಎಂಕ್ಲು ಮಸ್ತ್ ಬಂಗಡುಲ್ಲ ಬಡತನಡುಲ್ಲ ಈ ಬಡತನ ಪೋಡು ಐಕು ಎಂಚಿನಾಲ ಒಂಜಿ ನಿಯಮ ವಿಧಿನ ಎಂಕ್ಲು ಪಾಲಿಸವಡು ಪೂರ್ವ ಜನ್ಮಡ ದಾನ ಮಂತದಿಜಿಂಡ ಈ ಜನ್ಮಡು ಉತ್ತಮ ಸಂಪತ್ತು ಬೊಕ್ಕ ವಿದ್ಯೆ ಪಡೆಯುವನ ಎಂಚ ನಮ್ಮ ಈ ನಿರಂತರ ಬಡತನ ದುಃಖ ಪೋಪಾಯರೆ ಹೂವಾಂಡಲ ತೀರ್ಥಯಾತ್ರೆ ಉಪವಾಸ ಇಜಿನ ತಪಸ್ಸನ ದಯದಿದು ತೆರಿಪಾದು ಕೊರ್ಲೆ ಪಣ ಇಂಕ್ಲಿಗ್ ಎಡ್ಡೆ ವಿದ್ಯೆ ಬರೋಡು ಬೊಕ್ಕ ಸಂಪತ್ತು ಬರೋಡು ಅಂಚ ನೆಕ್ಕೋಸ್ಕರ ಇಂಕ್ಲ ಬಡತನ ಮತ್ತು ಪೋಡೈಕಿ ಇರದಾದ ಮನ್ಪುಲೆ ಪಂಡ ಇಂಕ್ಲಿಗ್ ತೀರ್ಥಯಾತ್ರೆನ ಉಪವಾಸನ ಇಂಚಿನ ತಪಸ್ಸದ ಬಗ್ಗೆ ತೆರಿಪಾದ ಕೊರ್ಲೆ ಇದೇನು ಕೇನ್ನ ಉಂಡತೆ ಕೌಂಡಿಲ್ಯ ಮುನಿ ಕ್ಷಣ ಕಾಲ ಯೋಚನೆ ಮಂತರಿ ಪಂಡ ಆ ಋಷಿನ ಅಕ್ಲು ಉಂಡತೆ ಅಕ್ಲೆ ಪೂರ ಗೊತ್ತುಂಡು ತ್ರಿಕಾಲಜ್ಞ ಅಂಚದ ಅವ್ರು ಒಂತ ಟೈಮ್ ಯೋಚನೆ ಮಂತೇರು ಅಂಚದು ಅವ್ರು ಯೋಚನೆ ಮಂತು ಪಂಡೇರಿಗೆ ಶ್ರೀಹರಿಗ್ ಅತ್ಯಂತ ಪ್ರಿಯವಾಯಿನ ಒಂಜಿ ಉಪವಾಸದ ದಿನ ಉಂಡು ದೇವರಿಗೆ ಕೃಷ್ಣ ಭಗವಂತಗ ಭಾರಿ ಇಷ್ಟವಾಯಿನ ಒಂಜಿ ಉಪವಾಸದ ದಿನ ಉಂಡು ಈ ದಿನತ್ತ ಉಪವಾಸ ಪೂರ ಪಾಪಲೆಲ್ಲ ನಾಶ ಮನ್ಪದು ಬಡತನದ ದುಃಖನ ದೂರ ಮನ್ಪು ಬಡತನದ ದುಃಖ ಅಂತುಲೆ ಈ ಏಕಾದಶಿಗೆ ಹತ್ತು ಮಹಿಮೆ ಉಂಡು ಐಕೋಸ್ಕರ ಎಂಪನ್ನೆ ಮಾತೆಲ್ಲ ಧ್ಯಾನ ಕೊರ್ದು ಕೇಳಲಿ ಅಂತ ತುಲೆ ಎಲ್ಲ ಬರ್ಪುನ ಏಕಾದಶಿತ ಮಹಿಮೆ ಪನೊಂದುಲ್ಲೆ ನು ಪೂರೆಲ್ಲ ನಾಶ ಮನ್ಪುಡೆ ಪಂಡ ಒಂದು ಅಧಿಕ ಮಾಸ ಲಿಪ್ ಇಯರ್ ಪಂಡ ಅಧಿಕ ಮಾಸ ಹೆಚ್ಚುವರಿ ತಿಂಗಳು ಪುರುಷೋತ್ತಮ ಮಾಸದ ಕೃಷ್ಣ ಪಕ್ಷದ ಬರ್ಪುನ ಈ ದಿನನೇ ಪರಮ ಏಕಾದಶಿ ಎಲ್ಲೆ ಬರ್ಪುನ ಏಕಾದಶಿಯೇ ಪರಮ ಏಕಾದಶಿ ಇಂದು ವಿಷ್ಣುನ ಅತ್ಯುತ್ತಮ ದಿನ ಆಯ್ನೆಡ್ದವರನೆಕ್ ಪರಮ ಪಣದು ಪುದರ್ ಅವೇ ಎಲ್ಲ ಬರ್ಪುನ ಏಕಾದಶಿಯ ಪರಮ ಏಕಾದಶಿ ಈ ದಿನ ರಾತ್ರಿ ಈ ದಿನ ಉಪವಾಸ ಇತ್ತದು ಎಲ್ಲ ನಮ್ಮ ಉಪವಾಸ ಮಾಡ್ಕೊಡು ಉಪವಾಸ ಪಂಡ ಮೈನ್ ಅದು ಧಾನ್ಯ ತಿನ್ನರಬಲ್ಲೆ ಅನ್ಬೊಕ್ಕ ಪನ್ಪೆ ದಾದ ಮತ್ತೆ ಹೊಸ ಭಕ್ತರಿಗೂ ದಾದ ತಿನ್ನರಬಲ್ಲಿ ದಾದ ತಿನ್ನೋಡು ಪಂಡದು ಅಂಚದು ಎಲ್ಲ ನಮ್ಮ ಕ್ಲಾಸ್ಲ ಅಂತ ಲೇಟ್ ಉಪ್ಪುನವೇ ಎಲ್ಲ ನಮ್ಮ ಜಿಂಜ ಟೈಮ್ ಕ್ಲಾಸ್ಗೆ 10:30 ಗಂಟೆ ಮುಟ್ಟ ಕ್ಲಾಸ್ ಪಡೆ ಏಕಾದಶಿ ಎಲ್ಲ ಜಾಸ್ತಿ ಕೇಂಡ ಭಾರಿ ಎಟ್ಟೆ ಐತ ಪುಣ್ಯ ಅವತ್ತೊಂದು ಏಕಾದಶಿ ಒಂದು ಅಧಿಕ ಮಾಸ ಪನೋಡುಂದೇ ಗೊರ್ಚಿ ಐಕೋಸ್ಕರ ಯಾನ್ ಪನ್ಪುನೆ ತುಲೆ ಎಂದು ದೇವರ ಪನೊಂದುಲ್ಲ ಯಾನ್ ಪನೊಂದುಲ್ಲ ಏನತ್ತು ಮುಲ್ಪ ತುಲೆ ನಿಕ್ಲೆ ಪೂರ ತೋಜಾದ ಪನೊಂದುಲ್ಲ ದಯ ಪಂಡ ಓಲ್ಲ ತಪ್ಪಾಯರೆ ಬಲ್ಲಿ ಪೂರ ನೆತ್ತ ಶ್ಲೋಕ ಅಡಕ ಉಂಡು ಅಣ್ಣಂದು ಸಮ್ಮರಿ ದೆತ್ತದ ಡಿವಿಷನ್ ಮಂತ್ ನೆಟ್ ಮಸ್ತ್ ಟೈಮ್ ಸ್ಪೆಂಡ್ ಮಂತವೆ ಅಜ ನೆತ್ತ ಪ್ರಯೋಜನ ನಿಕ್ಲು ಮಾತೆಲ್ಲ ಪಡೋ ತುಲೆ ಇದನ್ ತೆರಿದ್ ನಿಕ್ಲು ಮಂತನೋಡತಿ ನಿಕ್ಲಿಗೆ ಇಟ್ಟೆ ಖಂಡಿತ ದೇವೇರ ಮಸ್ತ್ ಖುಷಿಯಾಪೇರ ನಮ್ಮ ಪೂರ ಕಷ್ಟ ದುಃಖ ಪೂರ ದೂರ ಆಪು ಅವೇ ಆತ ಸ್ಪಷ್ಟವಾದ ಶಾಸ್ತ್ರ ಪನೊಂದು ಅವೇ ಪುರಾಣಡ್ ಬರ್ಪುನ ಶಾಸ್ತ್ರ ಪಂಡ ದೇವೇರ್ನ ವಾಣಿ ದೇವೇರ್ನ ಪಾತೆರವೇ ಅಜ ದೇವೇರ್ ಪನೊಂದುಲೇರು ಎರೆಗ ಯುಧಿಷ್ಠಿರಗ ಈ ದಿನ ಉಪವಾಸ ಇತ್ತದ ಪಂಡ ಆ ಕೌಂಡಲ್ಯ ಋಷಿ ಪಣ್ಣೇನ ಕೃಷ್ಣ ಯುಧಿಷ್ಠಿರಕ್ ಪನ್ಪುನೆ ಆ ದಂಪತಿನಕ್ಲೆಗ್ ಪಂಡ ಸುಮೇಧ ಬೊಕ್ಕ ಪವಿತ್ರ ಖಂಡನಿ ಬಡಿದು ಪಂಡರಿಗೆ ಈ ದಿನ ಉಪವಾಸ ಇತ್ತದ ರಾತ್ರಿ ಇಡೀ ಭಗವಂತನ ನಾಮ ಸಂಕೀರ್ತನೆ ನೃತ್ಯದ ಮೂಲಕ ಜಾಗರಣೆ ಮನ್ಪೊಡಿಗೆ ಪಂಡ ತುಲೆ ಎಲ್ಲ ಜಾಗರಣೆ ಮಂತನೆ ಎಡ್ಡೆ ಅವು ಆಯ್ದಿಂದ ಬೇಗ ಜೆಪ್ಪರೆ ಬಲ್ಲಿಗೆ ಅಂತ ಲೇಟ್ ಜೆಪ್ಪೊಡಿಗೆ ದೇವರಿಗೋಸ್ಕರ ದುಂಬು ಈ ವ್ರತನ ದೇವತೆ ನಕ್ಲು ಶೋಧೀಕರಿಯಾಯಿನ ಕುಬೇರನ ಅಚ್ಚರಿಸಬೇಕು ಕೋಶಾಧಿಕಾರಿ ಆಯ್ನ ಕೋಶಾಧಿಕಾರಿ ಪಣ ಕುಬೇರ ನಮಗ್ ಗೊತ್ತುಂಟು ಅದೇ ಆ ಕುಬೇರನನ್ನು ಮಂತರಿಗೆ ಆಯನ ಭಕ್ತಿಗೆ ಮೆಚ್ಚಿನ ಶಿವ ಆಯನ ಸ್ವರ್ಗದ ಸಂಪತ್ತದ ಅಧಿಪತಿಯಾದ ಮಂತೆರು ತುಲಿ ಕುಬೇರ ಎಂಚ ಆತನೆ ಅಹಿಲ ಮುಲ್ಪ ಪನ್ನೊಂದುಲ್ಲ ಬೊಕ್ಕ ಸುಮಾರು ಎಕ್ಸಾಂಪಲ್ ಕೊರೊಂದುಲೆ ಕೌಂಡಿಲ್ಯ ಋಷಿ ರಾಜ ಹರಿಶ್ಚಂದ್ರೆ ತನ್ನ ಬೊಡೆದಿ ಬೊಕ್ಕ ಮನನ ಪಂಡ ಬಾಲೆನ ಮಾರೋಣ್ಣಗ ಈ ಏಕಾದಶಿ ವ್ರತ ಮಂತರಿಗಾರ ಹರಿಶ್ಚಂದ್ರಲ ಈ ಏಕಾದಶಿ ಮಂದರಿಗೆ ಐನ ಕೂಡ ಪಡೆದು ಸುಖವಾದ ರಾಜ್ಯ ನಾಲಿಯರಿ ಅಂಚಾಯನೆರ್ದ ನಿಖಲ್ ರಜ್ಜಲ್ಲ ಈ ವ್ರತನ್ ಮನ್ಪುಲೆ ಅಂತ ಪನ್ಪೆ ಖಂಡನಿ ಬೊಡೆದಿಗೆ ಪನ್ಪುನೆ ಸುಮೇಧಗ್ಲ ಪವಿತ್ರಗ್ಲ ಈ ವ್ರತನ್ ಮನ್ಪೇರ ಪನ್ಪೇರ ಅಂಚತುಲೆ ಪಂಚರಾತ್ರಿಕ ವ್ರತದ ಮಹಿಮೆ ಇದೇನ್ ಪನೊಂದು ಪೋಪೇರು ತುಲೆ ಮಸ್ತ್ ಮಹಿಮೆನ್ ಪನ್ಪೇರು ತುಲೆ ಕೌಂಡಿಲಿ ಮುಲಿ ದುಂಬುಕೊಂಡು ಸುಮೇಧ ಪಂಡರಿಗೆ ಏಕಾದಷ್ಟ
मनदनी पंडा द्वादशी दिनत्तानी निकल रड्ड जन तुले पंडा एल्लत्त एल्लंची एल्ले एकादशी ऐता मनदनी द्वादशी निकल दादा मनपलेन पनुन पोंदुले पंचरात्रिका पण ऐन दिनत्त व्रतल्न आचरिसवडन पनपेर निकल रड्जल्न पण निकला कष्ट दूर आपुन निकला शक्त्यानुसार ಅದು ನಿಕ್ಲೆಗೆ ಇತ್ತೆ ಆನ ಪನ್ನಂಚೆನ ಐದಿನ ನಿಕ್ಲೆಗೆ ಏತ್ ತೀರುಂಡು ಆತ್ ಮನ್ಪುಲೆ ಶಕ್ತ್ಯಾನುಸಾರವಾದ ಪಣ್ಣ ನಮಕ್ ಏತ್ ಆಪುನು ಅದೇ ನಾವು ಪನ್ನಂಚೆನೆ ಮನ್ಪರೆವಲ್ಲಿ ನಮಕ್ ಏತ್ ಆಪುನು ಆತ್ ಮನ್ಪುಡು ಬೊಲ್ಪುಗು ಬೇಗ ಲಕ್ಕದ ಮೀದು ತುಲೆ ಐತೆ ಅಲ್ಲ 15ನೇಕ ಅಧಿಕ ಮಾಸ ಮುಗಿಯುಂಡು ಅವೇ 15 ತಾರೀಕು ತುಲೆ ಈ ಬಾರಿ ಪೊರ್ಲುದ ತಿಂಗಳು ಪಣ್ಣ ನೆಟ್ಟು ನಮ್ಮ ಒಂಜಿ ಕಾಂಡೆ ಲಕ್ಕದ ಮೀನ್ ಐತೆ ಸೀನಿಯರ್ ಭಕ್ತರಿಗೆ ಮಾತೆಲ್ಲ ಗೊತ್ತುಂಡು ಅಕಡೆ ಓದ್ದೆ ಬೇತೆ ಬೇತೆ ಪುರಾಣ ರೆಫರ್ ತೂತೇರು ಪದ್ಮ ಪುರಾಣ ಸ್ಕಂದ ಪುರಾಣ ಭವಿಷ್ಯ ಪುರಾಣ ನಾರದೀಯ ಪುರಾಣ 4 ಪುರಾಣದಲ್ಲಿ ನಮ್ಮ ರೆಫರೆನ್ಸ್ ಓದ್ದ ಕಲ್ದ ಕಾಂಡೆದ ಕ್ಲಾಸ್ ಮಾತೆರೆಗ್ಲ ಗೊತ್ತುಂಡು ಅದೇ ಮಾತಲ್ಲಿ ಉತ್ಸವ ಇದೆ ಮರ ಮಾತಾಜಿನ ಪಂಡೇರೆ ಫೋನ್ ಮನ್ಪುಂಗ ಅಂದು ಪ್ರಭು ಇಜನ ಗೊತ್ತೇ ಜನ ಎಂಕ್ಲೆಗೀತೆ ಓದು ನೆಡೆ ಕಲ್ತನೇಡೆ ಗೊತ್ತಾಯ್ನೆ ಅಂಚದ ನಮ್ಮ ದೇವರನ ವಿಚಾರಕ್ಕೆ ಏನೋಡು ಕಲ್ಪುಡಪ್ಪ ನಾವು ಗೊತ್ತಾವು ನಿಜ ನಾವು ದಾಳ ಗೊತ್ತಾಗು ಅದೇ ಜೀವನ ಮತ್ತೆ ತೆರೆಯೋಡಾಯ್ನೇ ವಿಷಯ ಇದೇನ್ ತೆರೀಜಿನ ಮಲ್ಲ ಲಾಸ್ ತುಲಿ ಬೇತವು ತೆರೀಜಿನ ಲಾಸ್ ಆಗುಜಿ ನಮಕ್ ಜೀವನ ಅನ್ನ ದೇವರನ ಬಗ್ಗೆ ತೆರೀಜಿನ ನಮ್ಮ ಮಲ್ಲ ಲಾಸ್ ಏಕೆ ತೆರೆಯೋಡ್ ಪಂದ್ರ ಅಂಚಿನ ಅವಕಾಶ ನಮ್ಗೆ ದೇವರು ಕೊಡ್ತಾರೆ ಫ್ರೀಕ್ ಅದೇ ಒಂದು ದೇವರನ ಮಲ್ಲ ಕೃಪೆ ಅಂಚದ ತುಲಿ ಯಾರು ಪನ್ಪೇರು ಶಕ್ತ್ಯಾನುಸಾರವಾದ ಆಚರಿಸೋಡು ಬೊಲ್ಪುಗು ಬೇಗ ಲಕ್ಕದ ಮೀದು 5 ದಿನ ಕಾಲ ಉಪವಾಸ ಇತ್ತದು ಭಗವಂತನ ಆರಾಧಿಸೋದು 5 ದಿನ 5 ದಿನ ಉಪವಾಸ ಪಂಡ ಉಪವಾಸ ಶಬ್ದದ ಅರ್ಥ ದೇವರನ ಕೈತಲ್ಲ 5 ದಿನ ಐತೆ ಎಲ್ಲೇ 11 ತಾರೀಕು ತುಲೆ 15 ಮುಟ್ಟ ಪಂಡ 15ನೇಕ ಅಧಿಕ ಮಾಸ ಮುಗಿಯು ಪಂಡ 5 ದಿನ ತುಲೆ ಅಂಡ ಏಕಾದಶಿ ಎಲ್ಲದ ದಿನ ಉಪವಾಸ ಮಾತೆಲ್ಲ ಮನ್ಪಡವೆ ಪಂಡ ಎಲ್ಲದ ಮೈನ ಇಂಚಿನ ಪಂಡ ಧಾನ್ಯದ ವಸ್ತು ತಿನ್ನರ ಬಲ್ಲಿ ಅರಿ ಈ ಗ್ರೇನ್ಸ್ ಉಂಡತೆ ಅವು ತಿನ್ನರ ಬಲ್ಲಿ ಬೊಂಡ ಪರೋಲಿ ಜ್ಯೂಸ್ ಪರೋಲಿ ಪೇರ್ ಪರೋಲಿ ಧಾನ್ಯನ ಅವಾಯ್ಡ್ ಮಾಡ್ತಲೆ ಬೊಕ್ಕ ಎರೆಗ್ ತೀರುಜಿ ಅಕ್ಲೆಗ್ ನೆಲಕಡ್ಲೆ ಬೈಪಾ ತಿನ್ನೋಲಿ ಕೆರೆಂಗ್ ಬೈಪಾ ತಿನ್ನೋಲಿ ಅಂಚಿನ ಮಾತ್ರ ಮನ್ಪೋಲಿ ಅಡ ಧಾನ್ಯನ ಬಿಲ್ಕುಲ್ ಮಾತೆಲ್ಲ ಅವಾಯ್ಡ್ ಮನ್ಪೋಡು ಮುಟ್ಟೆರೆ ಬಲ್ಲಿ ದಯಪಣ ಆನಿ ಧಾನ್ಯ ಎಲ್ಲದ ದಿನ ಪಾಪ ಪುರುಷ ಪುಳ್ಳ ತಿಂದ ಅಕ್ಲೆಗ್ ಧರ್ಮ ಪಾಪ ವರ್ಕೊಂಡು ಏರ್ ತಿನ್ ಪೂಜೆ ಅಕ್ಲು ಪೂರ ಪಾಪರ್ಲ ಬಿಡುಗಡೆ ಆಗ್ತದೆ ತುಲೆ ಏನಾಯ್ತಂದು ತೋಜವೆ ಮಾತೆರೆಗ್ಲ ಅಂಚದ ಮುಲ್ಪ 5 ದಿನ ಉಪವಾಸ ಪನ್ಪೇರು ಇಡು ದಾದಾಪನ್ ಪನ್ಪೇರು ಈ 5 ದಿನ ಕೇವಲ ಒಂಜೇ ಆಸನನ ಬಲಸುನಾಯಿ ಸ್ವರ್ಗ ಲೋಕನ್ ಪಡೆವೆಗೆ ಒಂಜೇ ಆಸನ ಯೂಸ್ ಮನ್ಪೇರು 5 ದಿನಲ ಬೊಕ್ಕ ಈ ದಿನಟ್ ಯೋಗ್ಯ ಬ್ರಾಹ್ಮಣಗ್ ಅನ್ನದಾನ ಮನ್ಪುನಾಯಿ ಅದೇ ಯೋಗ್ಯ ಏನ ಬ್ರಾಹ್ಮಣ ತಿಕ್ನ ಆಗ ಅನ್ನದಾನ ಮಂತುನೆ ಇಡೀ ಜಗತ್ತದ ದೇವತೆಲೆಗೆ ಮನುಷ್ಯರಿಗೆ ಆಯೆ ವನಸ್ಸು ಮನ್ಪೈನ ಪುಣ್ಯನ್ ಪಡೆವೆ ಆತ್ತು ಪುಣ್ಯ ಆಗ ಪ್ರಾಪ್ತಿ ಆಪುನಿಗೆ ಬೊಕ್ಕ ಬ್ರಾಹ್ಮಣೆಗೆ ಪರ್ಪುನ ನೀರ್ದ ಪಾತ್ರೆನ ದಾನ ಮಂತನ ಇಡೀ ಭೂಮಿನೇ ದಾನ ಮಂತನ ಆತು ಪುಣ್ಯ ತಿಕ್ಕೊಂಡಿಗೆ ತುಲೆ ಒಂಜೊಂಜು ವಿಷಯ ಪನೊಂದುಲ್ಲೇರ್ ಕೌಂಡಿಲ್ಯ ಋಷಿ ಅಂಚದ ಬ್ರಾಹ್ಮಣಗ್ ಪರ್ಪುನ ನೀರ್ದ ಪಾತ್ರೆನ್ ದಾನ ಮಂತನಗೆ ಇಡೀ ಭೂಮಿನೇ ದಾನ ಮಂತನ ಆತು ಪುಣ್ಯ ಬರ್ಪುಣಿಗೆ ಬೊಕ್ಕ ಎನ್ಮೆ ಜಿಂಜಿನ ಪಾತ್ರನ ದಾನ ಮಂತನ ಆ ಪಾತ್ರೆಡಿ ಎತ್ತು ಎನ್ಮೆದ ಕಾಲು ಉಂಡ 10 ವರ್ಷ ಸ್ವರ್ಗಡ್ ಉಪ್ಪೆಗೆ ಬೊಕ್ಕ ಬಂಗಾರದ ತುಪ್ಪದ ಪಾತ್ರೆನ ದಾನ ಮಂತನ ಆ ಸೂರ್ಯ ಲೋಕನ್ ಮುಟ್ಟುವೆಗೆ ಈ 5 ದಿನ ಬ್ರಹ್ಮಚಾರ್ಯ ಪಾಲಿಸಂಡ ಪಂಡ ಬೊಡಿ ದಿನ ಸಂಘ ಮಂತುಜನ 5 ದಿನ ಏರ್ ಮನ್ಪುಜರ್ ಅಕ್ಲು ಇಂದ್ರ ಲೋಕಡ್ ಅಕ್ಲಿಗೆ ಸುಖ ತಿಕ್ಕೊಂಡಿಗೆ ಅಂಚಾಯಿನೇರ್ದ ಅವರ ನಿಕ್ಲು ರಡ್ಡು ಜನಲ ಪಂಡ ಏರೆಗ್ ಪನ್ಪುನೆ ಸುಮೇಧಗ್ಲ ಪವಿತ್ರಗ್ಲ ಕಂಡನಿ ಬೊಡಿದೆ ಪನ್ಪುನೆ 5 ಜನ ನಿಕ್ಲು ವ್ರತ ಟುಪ್ಲೆ ಬ್ರಹ್ಮಚರ್ಯ ಪಂಡ ಬ್ರಹ್ಮಚರ್ಯ ಪಂಡ ಇಚ್ಚಿನಕ್ಲು ಎನ್ನುವೇರು ಬ್ರಹ್ಮಚರ್ಯ ರಡ್ಡು ಉಂಡವೆ ಒಂಜಿ ನೈಷ್ಠಿಕ ಒಂಜಿ ಉಪಕುರ್ವನ ತುಲೆ ಮದಿಮೆ ಆಯ್ನಕ್ಲೆಲ್ಲ ಬ್ರಹ್ಮಚರ್ಯನ್ ಪನ್ಪೇರು ಅಕ್ಲೇನು ಉಪಕುರ್ವನ ಬ್ರಹ್ಮಚಾರಿನ್ ಪನ್ಪೇರು ಮದಿಮೆ ಆವಂದ ನಕ್ಲಿಗೆ ನೈಷ್ಠಿಕ ಬ್ರಹ್ಮಚಾರಿ ಕೆಲವರು ಬ್ರಹ್ಮಚಾರಿ ಪಂಡ ಮದಿಮೆ ಆವಂದೆ ಕುಲುನ ಮದಿಮೆ ಆಯ್ನಕ್ಲೆಗಲ ಬ್ರಹ್ಮಚಾರಿ ಅಂತ ಪನ್ಪೇರು ಎಂಚ ಪಂಡ ಅಕ್ಲ ಅಕ್ಲ ಬೊಡಿದಿನ ಸಂಘ ಬೊಡ್ದು ಬೇತೇರ್ನಲ್ಲ ಸಂಘ ಮನ್ಪಿದ್ರು ಅಕ್ಲ ಬ್ರಹ್ಮಚಾರಿಗೆ ಶಿವಜೇ ಪನ್ಪೇರು ಪದ್ಮ ಪುರಾಣ ಅಡಿದೇನು ಅಂಚ ನಿಕ್ಲ್ ರಡ್ಜಲ್ನ ಈ ವ್ರತನ ಪಂಚರಾತ್ರಿಕ ವ್ರತನ ಮಂತದ ನಿಕ್ಲ ಬಡತನ ದೂರ ಮಂತದು ಅಂತಿಮವಾದ ವಿಷ್ಣು ಲೋಕನ ನಿಕ್ಲೆ ಪ್ರಾಪ್ತಿ ಆಗ ನಿಕ್ಲು ದೂರ ಪೋಪಾರ ವಿಷ್ಣುನ ಲೋಕ ಪೋಪಾರ ಪನ್ಪೇರು ಈ ವ್ರತ ತದುಲೆ
ಬೊಕ ಈ ವ್ರತದ ಫಲ ಬೊಕ ನೆಂಚೆ ಎಂಡ್ ಆಪುಂಡು ಪನ್ಪೆರ್ ತುಲೆ ಇದೇ ನಮ್ಮ ಅರ್ಥವಂತುಂಡೈನ ಮುನಿನಕ್ಲ ಉಪದೇಶದಂಚನೆ ಸುಮೇಧ ಬೊಕ್ಕ ಪವಿತ್ರ ಅತ್ಯಂತ ಶ್ರದ್ಧೆರ್ದು ಪರಮ ಏಕಾದಶಿ ಬೊಕ್ಕ ಪಂಚರಾತ್ರಿಕ ವ್ರತನ ಆಚರಿಸ್ಯಾರ. ಏಕಾದಶಿನ ಪತ್ತೆರಿಗೆ ಪಂಚರಾತ್ರ ವ್ರತನ ಆಚರಿಸ್ಯಾರ. ವ್ರತ ಮುಗಿನ ತಕ್ಷಣ ರಾಜ ಮಹಲಿಡ್ದು ಉರಿ ಪುರ್ಲುದ ರಾಜಕುಮಾರೆ ಬ್ರಹ್ಮದೇವನ ಆಜ್ಞೆದಂಚಿನೆ ಬತ್ತಿಗೆ ತುಲೆ ಅಕ್ಲು ವ್ರತ ಮಂತನ್ನೇ ಮುಗಿತನ್ನೇ ತಡ ಉರಿ ಪುರ್ಲುದ ರಾಜಕುಮಾರೆ ಬ್ರಹ್ಮದೇವನ ಆಜ್ಞೆದಂತೆನೆ ಬತ್ತದ ಅಕ್ಲೆ ಪೂರಾ ಸೌಕರ್ಯ ಇಪ್ಪುನ ಪುರ್ಲಾಯ್ನ ಇಲ್ಲುನು ಜೀವನಾಧಾರಗೋಸ್ಕರ ಒಂಜಿ ಇಡೀ ಹಲ್ಲಿನೇ ದಾನವಾದ ಕುರ್ದು ಪೋಯರಿಗೆ. ಈ ದಂಪತಿನಕ್ಲು ಈ ಲೋಕದ ಪೂರಾ ಸುಖನ ಅನುಭವಿಸದ ಅಂತಿಮವಾದ ವೈಕುಂಠ ಸೇರಿಯರಿಗೆ ಪಣ ದೇವರನ ಲೋಕ ಪೋಯರಿಗೆ. ಲೈನ್ ಪನ್ಪೇರ್ ಅಂಚದ ಕೃಷ್ಣ ಪನೊಂದುಲ್ಲೇರ್ತುಲೆ ಇತ್ತೆ ಯುಧಿಷ್ಠಿರಾಗ ಶ್ರೀಕೃಷ್ಣ ಯುಧಿಷ್ಠಿರ ಪಂಡೆರು ಓ ಪಾಂಡುಪುತ್ರ ಪರಮ ಏಕಾದಶಿ ಬೊಕ್ಕ ಪಂಚರಾತ್ರಿಕ ವ್ರತನ ಆಚರಿಸೋನಕ್ಲು ಪೂರಾ ಪಾಪಲೆರ್ದು ಮುಕ್ತರಾದು ವಿಷ್ಣು ಲೋಕನ ಸೇರುವೆರು. ಈ ಏಕಾದಶಿದ ಪುಣ್ಯನ ಲೆಕ್ಕ ಪಾಡುನನೆ ಅಸಾಧ್ಯ ತುಲೆ ಎಲ್ಲ ಬರ್ಪುನ ಏಕಾದಶಿ ಉಂಡತೆ ಲೆಕ್ಕ ಮನ್ಪುನನೆ ಅಸಾಧ್ಯ. ಇಂದು ಗಂಗಾ ನದಿ ಇಜಿನ ಪುಷ್ಕರ ತೀರ್ಥಡ್ ಸ್ನಾನ ಮಂತನಾಥ್ ಗೋದಾನ ಮಂತನಾಥ್ ಗಯೆಟ್ ಪಿತೃ ನಕ್ಲೆಗ್ ಪವಿತ್ರ ಪಿಂಡ ಪ್ರದಾನ ಮಂತನಾಥ್ ಶ್ರೇಷ್ಠವಾಯಿನಗೆ ಪಣ ಹತ್ತು ಫಲ ಬರ್ಪುಂಡು ಖಾಲಿ ಉಪವಾಸವಂತನದು ಏಕಾದಶಿ ಪತ್ತನದು. ನೆಕ್ಸ್ಟ್ ಪನ್ಪೇರು ಭಗವಂತ ಸಮಾಜಡ್ ಬ್ರಾಹ್ಮಣೇರು ಪ್ರಾಣಿಲು ಪೆತ್ತ ತುಲೆ ಸಮಾಜನೇಳು ಶ್ರೇಷ್ಠ ಬ್ರಾಹ್ಮಣೇರು ಪ್ರಾಣಿಲೇಡು ಪೆತ್ತ ದೇವತೆ ನಕ್ಲೇಡು ಇಂದ್ರ ಎಂಚ ಶ್ರೇಷ್ಠನ ಅಂಚನೆ ಪುರಾ ತಿಂಗೊಳ್ಳ ಅಧಿಕ ಮಾಸ ಲಿಪ್ ಇಯರ್ ಅಂತ ಪನ್ಪೇರು. ಪುರುಷೋತ್ತಮ ಮಾಸ ಅತ್ಯಂತ ಶ್ರೇಷ್ಠವಾಯಿನ ಏರಾಂಡಲ ಮನುಷ್ಯ ಜನ್ಮ ಪಡೆದಲ ಈ ಪುರುಷೋತ್ತಮ ಮಾಸಡ್ ಮೀಪುನ ಉಪವಾಸ ಶ್ರೀಹರಿಗೆ ಪ್ರಿಯವಾಯಿನ ಏಕಾದಶಿ ವ್ರತನ ಆಚರಿಸೈಜೆಂಡ ತುಲೆ ದೇವರ ಪನೊಂದುಲ್ಲೆ ಈತು ಮಾತ ತಿಕ್ಕದು ಕಾಂಡೆಲಕ್ಕದು ಬೇಗ ಮೀಜರು ಉಪವಾಸ ಮಂತಿಜರು ಏಕಾದಶಿ ವ್ರತ ಪತ್ತಿಜರು ಅಕ್ಲು ಆಧ್ಯಾತ್ಮಿಕವಾದ ಆತ್ಮಹತ್ಯೆ ಮಂತೊಂದಂಚೆನ ಪಣ ಅಕ್ಲೇನ ಅಕ್ಲು ತಿರ್ತು ಪಾಡೊಂಡರು ಎಡ್ಡೆ ಅವಕಾಶ ಇತ್ತಂದ್ರೆ ದೇವರ ನಡೆ ಪೋಯರೆ ಐನಕ್ಲು ಬುಡಿಯರು ಬೊಕ್ಕ 86 ಲಕ್ಷ ಜೀವರಾಶಿಲೆನ ಚಕ್ರಡ್ ತಿರ್ಗದು ನರಗುල ಪಣ ಅಕ್ಲು ಪುಟ್ಟುನ ಸೈಪುನ ಚಕ್ರಡ್ ತಿರ್ಗದು ಪಂಗ ಬರ್ಪೆರಿಗೆ. ಅಪರೂಪದ ಮನುಷ್ಯ ಜನ್ಮ ಇಪ್ಪುನನೆ ಪುಣ್ಯನ ಗಳಿಸಾರೆ ಅದೇ ಮನುಷ್ಯ ಜನ್ಮ ಎತ್ತುಂಜಿ ಶ್ರೇಷ್ಠವಾಯಿನ ಇದೇ ನಮ್ಮ ತಿರಿನ ನಮ್ಮ ಜೀವನ ಸಾರ್ಥಕವು ಮುಕ್ತಿ ಪಡೆಯರೆ ತುಲೆ ದೇವರ ಪನೊಂದುಲೇರ ಅಪರೂಪದ ಮನುಷ್ಯ ಜನ್ಮ ಇಪ್ಪುನೇನೆ ಪುಣ್ಯನ ಗಳಿಸದು ಮುಕ್ತಿನ ಪಡೆಯರೆ ಅಂಚಾಯ್ನೆರ್ದವರಿ ಪರಮ ಏಕಾದಶಿನ ಮರಪ್ಪಂದೆ ಆಚರಿಸಲ ಅಂದ್ ಕೃಷ್ಣ ಯುಧಿಷ್ಠಿರ ಪನೊಂದುಲೇರ ಅಂಚದ ಈ ಪಾತ್ರನ ಕೇನ್ನ ಧರ್ಮರಾಜನಾಯನ ಯುಧಿಷ್ಠಿರ ಆರ್ನ ಸೋದರೇ ಅದೇ ಭೀಮ ಅರ್ಜುನ ನಕುಲ ಸಹದೇವ ಬೊಕ್ಕ ಬುಡಿದಿ ದ್ರೌಪದಿ ಈ ವ್ರತನ ಅತ್ಯಂತ ಶ್ರದ್ಧೆಡ ಆಚರಿಸದು ಈ ಲೋಕದ ಸುಖನ್ ಅನುಭವಿಸದ ಅಂತಿಮವಾದ ಭಗವದ್ಧಾಮ ವೈಕುಂಠನ ಸೇರಿಯರಿಗೆ. ಇಡೆಗ ಸ್ಕಂದ ಪುರಾಣದ ಪುರುಷೋತ್ತಮ ಮಾಸ ಕೃಷ್ಣ ಪಕ್ಷದ ಪರಮ ಏಕಾದಶಿತ ಮಹಾತ್ಮೆ ಇಡೆಗ ಮುಕ್ತಾಯ ಅಂಡು ಒಂದು ಎಲ್ಲೆ ಬರ್ಪುನ ಏಕಾದಶಿತ ಮಹಿಮೆ ಅಂಚ